ನಮಸ್ಕಾರ ಮತ್ತೆ ರೇಗ್ಲ ಎಂಚಲ್ಲರು ಇನಿ ನಮ್ಮ ಕಡ್ಲೆ ಬೊಕ್ಕ ಚೂರ್ಣ ಕಂಡದ ಸುಕ್ಕ ಎಂಚ ಮಲ್ಪುನ ಪಂದ ತೂಕ ಸುರುಕ್ಕೆ ಅನ್ಮಲ್ಪ ಒಂಜಿ ಕಪ್ ಆಪಿನಾತ್ ಬೊಲ್ದು ಕಡ್ಲೆಗೆ ತೊಂದೆ ನೀವು ಬೊಲ್ದು ಕಡ್ಲೆದ ಬದಲು ಕಪ್ಪು ಕಡ್ಲೆಲಾಗೆ ತೊಂದಿ ಒಂದೇನು ರಾತ್ರಿ ಇಡೀ ಅತ್ತನ ಒಂಜಿ ಆಜಿರ್ದು 2 ಗಂಟೆ ನೆನೆತದು ಇತ್ತೆಂದೇನು ಬೆಯ್ಯರೆ ಕುಕ್ಕರ್ ಪಾಡೊಂದುಲ್ಲೆ ಅಂಚಿನಿ ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಬೊಕೊಂಜಿ ಎಲ್ಲಿ ತೊಂಡು ಬೆಲ್ಲ ಪಾಡೊಂದುಲ್ಲೆ ಬೆಲ್ಲ ತೂಲ್ ಪಾಡ್ಲೆ ನಿಕ್ಲಿಗೆ ಏತು ಚೀಪೆ ಬೋಡು ಪಂದು ನನ್ನ ನೆಕ್ಕು ಒಂಜಿ 2 ಲೋಟ ಆಪಿನಾತ್ ನೀರು ಪಾಡೊಂದುಲ್ಲೆ ಒಂಜಿ 2 ವಿಷಲ್ ಆಪಿನ ಮುಟ್ಟು ಒಂದೇನು ಬೇಯ್ಪವಂಗ ಸುರುಕೊಂಜಿ 2 ವಿಷಲ್ ದೀಲೆ ಕೆಲವರು ಕಡ್ಲೆ ಬೇಗ ಬೇಯ್ತು ಪೋಪುನು ಅಂಚೆಲ್ಲ ಬೇಯ್ದಿಸಿ ಪಂದಾಂಡ ಬೊಕ್ಕ ಕುಡೊಂಜಿ ವಿಷಲ್ ದೀಯಂಡ ಇತ್ತೆ ಕಡ್ಲೆ ಲಾಯ್ಕ್ ಬೇಯ್ದುಂಡು ನನ್ನ ನೆಕ್ಕೆಯನ್ನು ಕಟ್ ಮಲ್ದಿನಂಚಿಂತ ಚೂರ್ಣ ಕಂಡದ ತುಂಡುಲೇನು ಪಾಡೊಂದುಲ್ಲೆ ಮಸ್ಸೆಲೆಲ್ಲಿಯ ಕಟ್ಲ ಮಲ್ಪೊಚ್ಚಿ ಹದ ಕಟ್ ಮಲ್ತಾಂಡ ನೆಟ್ ಒಂಜಿ ಅರ್ಧ ಕಿಲೋ ತಾತು ಚೂರ್ಣ ಕಂಡೆ ಉಂಡು నేను ಇಂಚಿನೆವರ ಮಿಕ್ಸ್ ಮಲ್ತೊನ್ಗ ನನ್ನ ನೆಕ್ಕೆನ್ ಕುಡರ ನೀರು ಪಾಡೊಂದಿಜ್ಜಿ ಕಡ್ಲೆದ ಒಂಚೂರು ನೀರು ಉಂಡು ಅಡಿಟ್ಟು ಅವೇ ಉಂಡು ಅಂಚಲ ಇಜ್ಜಿ ಪಂದಾಣ ಒಂಜಿ ಅರ್ಧ ಲೋಟದಾತು ಪಾಡ್ಲೆ ಇತ್ತೆ ಕುಕ್ಕರ್ದ ಲಿಡ್ ಕ್ಲೋಸ್ ಮಲ್ತದು ಒಂಜಿ ವಿಜಿಲ್ ಬರಿಯರೆ ಆನಗನಿ ಬಂದ್ ಮಲ್ಪೊಡು ವಿಜಿಲ್ ಬರಿಯರೆ ಬಿಡೊಚ್ಚಿ ಅಂಚನೆ ಬಂದ್ ಮಲ್ತದು ಫುಲ್ ಚೌಳಿ ಆಯ್ಬೇಕು ಓಪನ್ ಮಲ್ಪಲೆ ಬೊಕ್ಕ ಕೆಲವೊಂಜಿ ಚೂರ್ಣ ಕಂಡು ಬೇಗ ಬೇಯ್ಪುಂಡು ಕೆಲವೊಂಜಿ ಬೇಯ್ಪುಜಿ ಅಂಚ ಅದೊಂಜಿ ತೂದು ಬೇಯ್ಪೆರಂಡು ನನ್ನ ಮಸಾಲೆಗೆ ಏನು ಮುಲ್ಪ 1 ಚಮಚದಾತು ಕೊತ್ತಂಬರಿ ಪಾಡೊಂದುಲ್ಲೆ ಅಂಚನೆ ಅರ್ಧ ಚಮಚದಾತು ಜೀರಿಗೆ 1/4 ಚಮಚದಾತು ಸಾಸಿವೆ ಅಂಚನೆ ಒಂಜಿ 5 ಮೆತ್ತೆ ಬೊಕ್ಕೊಂಜಿ 7-8 ಕುದ್ದೆ ಮುಂಚಿ 4-5 ಉದ್ದ ಮುಂಚಿ ನೆನಿತ್ತೆ ಒಂಜಿ ಚೂರು ಡ್ರೈ ರೋಸ್ಟ್ ಮಲ್ಪೊಡು ಪೊದ್ದಿನ ಮಸಾಲ ಒಂಚೂರು ಚೌಲಿ ಆಯ್ಬಕ್ಕ ಒಂಜಿ ಮಿಕ್ಸಿ ಜಾರ್ಗು ಪಾಡೊಂದುಲ್ಲೆ ನನ್ನ ನೆಕ್ಕ ಒಂಜಿ ಚಿಮ್ಟಿದಾತು ಮಂಜಲ್ದ ಪೊಡಿ ಅಂಚನೆ ಒಂಜಿ ಚೂರು ಪುಳಿ ಒಂಜಿ ಮೂಜಿ ಬಿತ್ತದಾತು ಪುಳಿ ಪಾಡೊಂದುಲ್ಲೆ ಅಂಚನೆ 2 ಬೆಳ್ಳುಳ್ಳಿ ಬೊಕ ಒಂಜಿ ಚೂರು ಕಟ್ ಮಲ್ದಿನ ನೀರುಳ್ಳಿ ಇತ್ತನೆಕ್ಕ ಚೂರು ಚೂರು ನೀರು ಪಾಡ್ದು ಸಣ್ಣ ಕಡೆಯೋನೋಡು ತುಳಿಂಚ ಸಣ್ಣ ಪೇಸ್ಟ್ ಆವಡು ಇತ್ತೇನು ಮುಲ್ಪ ಒಂಜಿ ಹದಾತ ತಾರೆದ ಅರ್ಧ ಗಡಿತಾತು ಪೆರಿದಿನ ತಾರೆ ಪಾಡೊಂದುಲ್ಲೆ ತಾರೆ ಪಾಡಿ ಬೊಕ ಮಿಕ್ಸಿನ ಒಂಜಿ 2 ಸುತ್ತು ತಿರ್ಗದು ಕಸ್ ಕಡೆ ಎರಡಂಡು ಅಂಚಲ ನಿಕ್ಲಿ ಫುಲ್ ಡ್ರೈ ಬೋರ್ಡ್ ಪಂದಾಂಡ ಮುಂಚಿ ಸಾಮಾನು ಕಡೆದಾಗ ನೀರು ಪಾಡೊಚ್ಚಿ ಪೊಡಿ ಮಲ್ತದು ಬೊಕ್ಕ ತಾರೆ ಸೇರ್ಪದ 2 ಸುತ್ತು ತಿರ್ಗ ಎರಡಂಡು ಇತ ಒಗ್ಗರಣೆಗೆ ಏನು ಮುಲ್ಪ ಒಂಜಿ ಮೂಜಿ ಚಮಚದಾತು ತಾರೆದನ್ನೇ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾಯ್ಬೇಕ ಅರ್ಧ ಚಮಚದಾತು ಸಾಸಿವೆ ಸರಿ ಇಟ್ಟು ಕೂಡ ಒನಡು ಇತ್ತೆ ನಿಕ್ಕೇನು 2 ಗುದ್ದಿನ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಒಂಚೂರು ಕೆಂಪಾಪಿನ ಮುಟ್ಟ ಫ್ರೈ ಮಾಡ್ತಂಗ ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ಪಾಡೊಂದುಲ್ಲೆ ನನ್ನ ನಿಕ್ಕು ಕಡೆದಿನ ಅರೆಪುನ್ ಪಾಡ್ದು ಸರಿ ಇಟ್ಟು ಕಾಯ ಉಂಡು ಗ್ಯಾಸನ ಆಯ್ನಾತು ಮೆಲ್ಲದಿದು ಒಂಜಿ 2-3 ನಿಮಿಷ ಅರೆಪುದ ಒಂಜಿ ಚೂರು ಕಲರ್ ಚೇಂಜ್ ಆಪಿನ ಮುಟ್ಟ ಒಂದಿನ ಕಾಯ ಉಂಡು ಇತ್ತನಿಕ್ಕು ಒಂಜಿ ಚೂರು ರುಚಿಗೆ ಬೋಡಾಯಿನಾತು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಕಡಲೆ ಬೇಯ್ನಾಗಲ ಪಾಡ್ದಿತ್ತ ಅಂಚ ತೂದು ಪಾಂಡ ಇತ್ತೆ ಅರೆಪುಗು ಬೇಯ್ಪದಿತ್ತಿನ ಕಡಲೆ ಬೊಕ ಚೂರ್ಣ ಕಂಡೆನ್ ಪಾಡೊಂದುಲ್ಲೆ ನೀರು ಜಾಸ್ತಿ ಇತ್ತನ ಅರ್ಥ ಪಾಡ್ಲೆ ಒಂತೆ ಇತ್ತನ ಮಲ್ಲೇಜಿ ಅವು ಕಾಯನಗ ಆಜುಂಡು ಇತ್ತಿನ ಹದೋಟೆ ಮಿಕ್ಸ್ ಮಲ್ಪೊಡು ಚೂರ್ಣ ಕಂಡೆಜಿನ ಪೊಡಿ ಹಾಪುಂಡು ಬೋಟ್ಲ ಲಾಸ್ಟ್ ಗೊಂತೆ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ ಇತ್ತೆ ನಮ್ಮ ಕಡಲೆ ಬೊಕ ಚೂರ್ಣ ಕಂಡೆದ ಕಜಿಪು ರೆಡಿ ಆಂಡ್ ಸರಿ ಅಂಚಾಂಡ ರೆಸಿಪಿ ಇಷ್ಟ ಆಂಡ ವಿಡಿಯೋ ಗೊಂಚು ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್